ಹಾಯ್ ಮಾತಾಡ್ಲಿ ಎಂಚೊಲ್ಲಾರು. ಹಾಯ್, ಎಲ್ರು ಹೇಗಿದ್ದೀರಿ? ಬಾಲೆ ಒಲ್ಲೊಲ್ಲಿ ಹಾಯ್ ಪಾಡೊಂಜಿ. ಹಾಯ್ ಮಕ್ಕಳೇ. ಹಾಲ್ ನಾವು ಇಜ್ಜಿ ದಾದ ಪಂಡ ಎಂಕುಲು ಇನ್ ಇಲ್ಲ ಅಲ್ಪ ಒಂಜಿ ಒಂದುಂಡು ಈನೆ ಏಡು ಬೊಕ್ಕ ಮುಗ್ಗೇರು ಮಾತುಂಡು ಎಂತ ತೂವರೆ ಪೋವೊಂದಿಲ್ಲ. ಜೋಕುಲು ಮಸ್ತ್ ಹಠ ಹಠ ಮಲ್ತೊಂದುಲ್ಲೆರ್. ಇಂದೇ ಮೋಲು. ಬರ್ಕ ಅಂತ. ಉಂದು ಮಸ್ತ್ ಇತ್ತು ದುಂಬು ಏನ ಕೆಲವು ಇತ್ತು ಏ ಒಂದು ಏಮು ಬೊಕ್ಕ ಮಸ್ತ್ ಇತ್ತು ನಿತ್ತು ದಾಲ ಇಜ್ಜ ಅಲ್ಪ ತೂಕ ದಾದ ಮಾತೊಂಡೊಂದಿತ್ತೆ ಪೋಯ್ ಬಲೆ ತೂಕ ಪೋಯ್ ಪೋಯ್. ದೂರ ಪೋಂದಿಲ್ಲದೆ ದೂರ ಬನ್ನಿ ಕೋಟದಡೆಗ ಮುಂದೆ ಸರಿ ಫುಲ್ ಗುಡ್ಡೆ ಗುಡ್ಡೆ ಲೆಕ್ಕ. ಚಂದ ಉಂಟು. ಆದ್ರೆ ಫಸ್ಟ್ ಟೈಮ್ ಬರುವಾಗ ಎಲ್ಲರೂ ಹೆದರ್ಕೊ ಹೆದರ್ಬೇಕು ಇಲ್ಲಿ ಇದೆಂತ ಪ್ಲೇಸ್ ಅಂತ. ಇವ ಮೋಲ್ನಾಡಪ್ಪನೇ ಬಂಗು ಗುಡಾಲಿಂದ ಬಂದು. ಅದೇ ಮಕ್ಕಳ ಅಬತಾರದಲ್ಲಿ ಅಬತಾರದಲ್ಲಿ ಕುಸ್ತಿ ಕುಸ್ತಿ ಮಕ್ಕಳ ಅಜ್ಜ ಅಂತ ಅಡ್ಡ. ನಲ್ಕೊಂತಿರಾಗೆ. ಮಕ್ಕಳಿಗೆಲ್ಲ ತುಂಬಾ ಖುಷಿಯಾಗಿದೆ. ಪ್ರಾಣಿಗಳನ್ನೆಲ್ಲ ನೋಡ್ಲಿಕ್ಕೆ ಖುಷಿ ಅಲ್ಲ? ಪುನೀತ. ನಮಕ್ಕಿಂತ ಮುಂಚೆ ಓಡಿ ಹೋಗ್ತಿದ್ದಾರೆ ನೋಡಿ. ಕಲ್ಲುಡು ಬೂರ್ಜೆ. ಎಡ್ಡೆ ಹಾಕೊಂಡು. ಆಂಡ ಇಜ್ಜಿ ದುಮ್ ಮಸ್ತ್ ಇತ್ತುಂಡು ಏಮು ಬೊಕ ಟರ್ಕಿದ ಮಾತ ಪಾರಿವಾಳ ಮಸ್ತ್ ಮೀನು ಎತ್ತೊತ್ತು ಮಲ್ಲ ಇತ್ತುಂಡು ಗೊತ್ತುಂಡ ಸ್ವಿಮ್ಮಿಂಗ್ ಪೂಲ್. ಹಾ ಇತ್ತೆ ದಾಲ ಇಜ್ಜಿ ಕಮ್ಮಿ ಆತುಂಡು ಮಸ್ತ ಯಾವ ಮಕ್ಕಳ ಒಂದು ಮನೆ ಸಿಗ್ತದೆ ನಮ್ಗೀಗ ನಡೆದುಕೊಂಡು ಬಂದ್ಮೇಲೆ. ಇಷ್ಟು ಅದೇ ರೋಡ್ ಗಾಡಿ ಪೋದು ಆತಿಂತ ಹಾಗೆ ಸರ್ ಎಲ್ಲ ಪೋಲಿದೆ ನಾಯಿಲುಲ್ಲ ಇದ್ರ. ಇವರು ನೋಡಿ ಮೊಬೈಲ್ ಅಲ್ಲೇ ಬಿಸಿ ಇದ್ದಾರೆ. ಮೇರೆ ಮೊಬೈಲ್ ಡೇ ಉಲ್ಲೇರ ನಾಲ ದಾಲ ಗೊತ್ತುಜಿ ಲೋಕದ ಕತೆ. ಮೋಲ್ವಾರಿ ಕಮ್ಮಿ. ಮೊಬೈಲ್ ಅಲ್ಲೇ ಇರ್ತಾರೆ. ಮೊಬೈಲ್ ಅಲ್ಲೇ ಎಲ್ರು. ಈಗ ವಿಡಿಯೋ ತೆಗ್ತಿದ್ದಾರೆ ಬಾಲೆಲ್ಲ ಕೈತಿಲ್ಲ. ಅವಳು ದೊಡ್ಡವಳು ನನ್ನ ತಂಗಿಯ, ಸಾರಿ, ಚಿಕ್ಕಮ್ಮನ ಮಗಳು. ಅವಳ ಅವಳು ನನ್ನ ಮಗಳು. ಒಂದು ಸ್ವಲ್ಪ ಹೊತ್ತು ಮಾತ್ರ ಹಾಗೆ ಪ್ರೀತಿ, ಮತ್ತೆ ಗಲಾಟೆ ಎಲ್ಲ ಉಂಟು ಅವರದ್ದು. ಒಂದು ದೊಂಬು ಗಾಣ. ನೋಡಿ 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 ಇವರು ಮೊಬೈಲ್ ಅಲ್ಲಿ. ನಾನು ಹೇಳಿದ್ ಸತ್ಯ ಹಾಗಾದ್ರೆ. ಹಾಗಾದ್ರೆ ಏನಿಲ್ಲ, ಇವಳು ಸಹ ಮೊಬೈಲ್ ಇದೆ. ನೋಡಿ ಸ್ಪಾಟಿಗೆ ಬಂದ್ವಿ ಹತ್ತಿರ ನಮ್ಗೆ ರೋಡ್ ನೋಡಿ ಇಲ್ಲಿದು. ಅಂತ ಅದೆಲ್ಲ. ಅಯ್ಯೋ, she, ಅವ ತಿಂತಲೇ ರೋಡ್. ಟ್ರ್ಯಾಕ್ಟರ್ ಹೋಗ್ತದಲ್ಲ, ಹಾಗಾಗಿ. ಬೇಗ ಪೋಯ್ ಬೇಗ ಪೋಯ್. ಇದು ಎಂತ? ನೋಡಿ ಅಪ್ಪನೇವಿನ ಒಳಗೆ ಪ್ರವೇಶ ಇಲ್ಲ ನಮ್ಗೆ. ಈಗ ಹೋಗುದೆ ನಾವು ಡೈರೆಕ್ಟ್. ಸಹ ಏನು ಅಪ್ಪಡ ತಕೊಳ್ಳಿಲ್ಲ, ಸೀದಾ ಹೋಗ್ತಿದ್ದೇವೆ. ಇದೆಲ್ಲ ಇದೆಲ್ಲ ಅವರ ತೋಟ. ತೋಟ ಎಲ್ಲ ಸಣ್ಣ ಉಂಟು. ಹ್ಮ್. ಹ್ಮ್. ಹೇಳ್ತದೆ ನೋಡಿ ಇದು. ಮಲ್ಲ ಮಲ್ಲ ಲಡ್ಡು ಉಂಟು ಒಂದು ಮಸ್ತ್ ಜೋರುಂಟು ಕಟಬಾರ್ದು. ಲೋಕದಲ್ಲಿ ಇಲ್ಲ ಇದು. ತೋರಿಸ್ತೇನೆ ಇಲ್ಲಿ ನಾಯಿ ಈಗ ನೋಡಿ ಚಂದ ಉಂಟು. ಇಲ್ಲಿ ಫುಲ್ಲು ತೋಟ, ಇಲ್ಲಿ ಫುಲ್ಲು ತೋಟ. ಮುಂಚೆ ತೋರಿಸುವ ಫುಲ್ಲು ತೋಟ ಉಂಟು. ಮುಂಚೆ ವರ್ಷ ಫುಲ್ ಕೂತಿದ್ವಿ. ಎಂತ ಉಂಟು ಎಂತ ಇಲ್ಲ ಅಂತ ಗೊತ್ತಿಲ್ಲ, ನೋಡುವ. ಮಕ್ಕಳಿಗೋಸ್ಕರ ಬಂದದ್ದು ಅಷ್ಟೇ. ಆವತ್ತು ಬಂದಾಗ ಎಲ್ಲ ಇತ್ತು, ಇವತ್ತು ಗೊತ್ತಿಲ್ಲ ನೋಡು. ತೂಕದ ಆದ ಮತ್ತೆ ಉಂಡೊಂದಿತ್ತೆ ಇದು ನಾಯಿ ಕುರೆದ್ದು ನಾಯಿ. ಶ್ರೀ ಅವ್ಯನ ಕಾರು ಉಂಡೆ ತೂಪಿಂದ. ಅನ್ನುವಾರೆ ಪೊಡಿಗೆ. ಸತ್ಯ ಅರ್ಧ ಕಾರು ಏರ್ನ ಉಂಟು. ನಾಯಿ ಹಾ ಕುರೆತು ನಾಯಿ. ಬಿಡ್ತಿರೋದು. ಬೊಡಿ ಅಡ್ಡ ಕುಚ್ಚು ಕಟಬಾರ್ದು. ಇಲ್ಲಿ ತೋರಿಸ್ತೇನೆ, ನಾಯಿ ತೋರಿಸ್ತೇನೆ ನೋಡಿ. ಚಂದ ಉಂಟು ಪ್ಲೇಸ್ ನೋಡಿ. ಎಂತೆಲ್ಲ ಖಾಲಿ ಖಾಲಿ ಉಂಟು ನೋಡಿ. ಹಾ, ನಾಯಿ ಖಾಲಿ ಒಂದು ಉಂಟು. ಏ, ಬರ್ತೇನೆ, ಬರ್ತೇನೆ. ನಾಯಿ ಬರ್ತೇನೆ, ನಾಯಿ ಬರ್ತೇನೆ. ಕೋಡಿ ಬಿಗಿ ಪಾರ್ದು ಬಂದಾಗ ನಾಯಿ. ನೋಡಿ ನೋಡಿ ಮಕ್ಕಳು ಓಡಿ ಹೋದ್ರು ನೋಡಿ. ಇಲ್ಲಿ ಎಲ್ಲ ಫುಲ್ ಇತ್ತು, ತುಂಬಾ ಪಕ್ಷಿಗಳು ಬೇರೆ ಬೇರೆ ರೀತಿಯದೆಲ್ಲ ಇತ್ತು. ವಾವ್. ಅವು ಶೋಕುಂಡು. ಉಂಡು. ಉಂಡು. ಅವು ಕೈ ಕುಂದ್ ಮಾರ್ಪುಂಡು ತೂಕೈತೆ. ಕೋಡಿಗೆ ಅಪ್ಪಡು ಅಂಗಿ. ಬಾಬಾ ಕೈ ಮಾಡಷ್ಟು. ವಾವ್, ಮೂತುಲೆ ಪಾರಿವಾಳ ತುಲೆ ತಿನ್ನಿದೀವರ. ನಾನು ಅಲ್ಲ ತೆತ್ತಿತ್ತು ನಂಜಿ ಅಗ್ಗಡ ಒಳ್ಳೆದುಂಟು ನೋಡಿ, ಸುಸು ಮಾಡ್ತಾ ಉಂಟು. ಹಾ, ಇಲ್ಲಿ ಒಂದು ಮಾಡಿತ್ತು ಹೆದರಿಕೆಯಿಂದ ಅಂತ ಪಟ್ಟಿ ಆಯ್ತೊಂದಲ್ಲ ಪೂರ. ಇದು ಊಳಿನ ಊಳಿನಗೆ ಊರಿ ಊರಿನ ಕೋಳಿ, ಊರ್ದ ಕೋರಿ. ಪುಂಡಿ ಗೆಡ್ಡೆ ಹಾಕೊಂಡು ರೊಟ್ಟಿಗ್ಲ ಪುಂಡಿಗ್ಲ. ವಾ, ಅಲ ಮೂಲ್ ನಿಂಕೊಂದುಂಡು ಅಕ್ಕ ಮೂಲ್ದಲ್ಲಿ ಫೋರ್ಲು. ಹಾ, ಏಡು ಲೆತ್ತೊಂದಲ್ಲ ಪೊಯ್. ಸತ್ಯ, ಅದು ಮಸ್ತ್ ಇತ್ತುಂಡಿ ಅಕ್ಕ ಟರ್ಕಿ. ನಿಕಲೆ ದಾಲ ಕಂದು ಜಯ ಎಂಕುಲು ಅಲ್ಲ. ಇಂದ ಅಂದ ಕೈ ಮಾತ್ರ ಎನ್ನ ತಿನ್ಪಡ ತಿನ್ ಅಂದಿಯೇ ಬಾಲೆ ಬರ್ತದೆ ಕಾನು ಮುಗಿಯಲು. ವಾವ್, ಸಕ್ಕತ್ತು ಅಕ್ಕ. ಇಡಬಲ್ಲೆ ಮೂತುಲಿ ಇವಂದ ನಮ್ಮ ಉಂಟು ತಾನೆ ಚೇಂಜ್ ಆಗ್ತೀನಿ. ಅಂದ. ಎಲ್ಲಿ ತಲೆಕ, ಎಲ್ಲಿ ತಲೆಕ? ಅವು ಶೋಕುಂಟಿದೆ ಅವು ಅಲ್ಲ, ಅವು ಕಲ್ಲರ್ತುಲ್ಲ. ಹಾ, ಆಯ್ತಾ. ನಿಮಗೆ. ಗೆತನ್ಲೆ ಗೆತನ್ಲೆ. ಅತ್ಯ ಮೂಲೊಂದು ಜೊತೆಲ್ಲ ಅವು ಕಲ್ಲಾರು ಶೋಕುಂಡತ. ಅಕ್ಕ, ಮೂತುಲೆ ಭಾರಿ ಮಳಪುರ ಶೋಕುಂಡತ ನೋಡಿ. ಅಲ್ಲಿ ಹೋಗಿ ಅವಳು ಅಬತರ ಕೊಡ್ತಿದ್ದಾಳೆ. ವಾವ್, ಭಾರಿ ಮಾಡೋದಿಲ್ಲಯ್ಯ. ನಾವು ಗೋಟ್ ಹತ್ರ ಹೋಗುವ. ಅಬ್ಬ, ಓ ಅಕ್ಕ, ಜಾರು. ಚಪ್ಪಲ್ ತಿಳ್ಕೊಯಾ? ಚಪ್ಪಲ್ ತೀರ್ ಪೋಯ್, ಚಪ್ಪಲ್ ತೀರ್ ಪೋಯ್. ಇದು ರಾಪುಜ್ಜಿ. ಜಾರು ನಂದು ದಾದ ನಿನ್ನ ಪುದಾರು ದಾನಲ್ಲ ಕೊರಡಿ ಅಕ್ಕ ಇಟ್ಲಿಕ್ಕೆ. ಬಾಲೆಡ ಪ್ರತಿ ಅಜ್ಜಿ ಬರ್ಲೆ. ಇದು ಕುಣ್ಕ ಮೊಬೈಲ್ ಅಂಚಿ ತಾಳ್ದ. ಅಜ್ಜಿ ಬಾಡದೆ. ನಿಕ್ಕು ತಿನ್ನೊಂದಿಜ್ಜ ದಾನೆ? ಅಯ್ಯೋ, ಟಗರು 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 ಬಂತು, ಟಗರು ಟಗರು ಬಂತು, ಟಗರು. ಮೊಬೈಲ್. ಮಣಿ ಪೋಡಿ ಒಂದೊಂದು ತೂನಗನೆ. ಅದೇ, ಅವು ಟಗರು ಸತ್ಯನಾ ಅಕ್ಕ? ಅಲ್ಲೇ ಬರ್ತುಂಡಿ ಅಕ್ಕ, ಬರ್ತುಂಡು. ಅಲ್ಲ, ಮಲ್ಲದ ಇಂಚು ಬರು. ಹೆಂಗ್ ಪೋಡಿಗೆ ಹಾಕೊಂಡು ಸತ್ಯ. ದೆಪ್ಪು ತುಕ ಇಂಚು ಬರು, ಸಮ ದೆಪ್ಪು ಟಗರದ ದೆಪ್ಪು. ಟಗರು ಅಂತೂಲೆ ಮಾತಿರ್ಲ. ಗೊತ್ತಿಲ್ಲ ಅದು ಟಗರ್. ಎಂತ ಅಂತ ಗೊತ್ತಿಲ್ಲ, ನಾವು ಅಂದಾಜಲ್ಲಿ ಹೇಳುದು. ಟಗರ್ ಇರ್ಬೇಕು. ಆಯ್ತು, ಉಂಟು. ಒಂದು ಕೊಂಬು. ನಾ ಕೊರ್ ಓ ಬಾಪ ಒಂದು ಏ ಗೊಟ್ಟು ಕೊರ್. ಹಾ, ಪೋಯಾ. ಹ್ಮ್. ನೋಡಿ, ಇಲ್ಲಿ ಇಂಥ ಪ್ಲೇಸ್ ಎಲ್ಲ ಒಳ್ಳೇದು, ಎಲ್ಲ ತುಂಬಾ ಒಳ್ಳೇದು. ಖುಷಿ ಚಂದ ಉಂಟು ಆಗ್ತದೆ. ನೋಡ್ಲಿಕ್ಕೆ. ಎಲ್ಲ ಎಷ್ಟು ದುಃಖ ಎಲ್ಲ ಇದ್ರೆ ಸಹ ಇಂಥ ಇಲ್ಲಿಗೆ place ಬರ್ಬೇಕು. ಅಲ್ಲಿ ಕುತ್ಕೊಂಡ್ರೆ ಆಯ್ತು, ಎಲ್ಲ ನೋಡಿ, ಯಾರ ಬಂದು ಯಾರ ಬರ್ತೀರಿ ಬರ್ತೀರಿ. ಎಲ್ಲ ಇದಾಗ್ತದೆ. ಒಂದು ಬಣ ಒಂದು ಹಳ್ಳಿ ಅಲ್ಲ, ಒಂದು ನಮ್ಮ ದುಂಬುದ ಒಂಜಿ ಜಾಗ ಇಲ್ಲ ಕಾಪಡದ. ಜಾರುಣ್ ಜಾರುಣ್, ಮೆಲ್ಲ ಮೆಲ್ಲ. ಸ್ವಿಮ್ಮಿಂಗ್ ಪೂಲ್ ಇತ್ತು, ಆದ್ರೆ ಅದ್ರಲ್ಲಿ ಈಗ ಏನಿಲ್ಲ, ನೀರೆಲ್ಲ ಇಲ್ಲ. ಆದ್ರೆ ಸಹ ಗೊತ್ತುಜ್ಜಿ ನೋಡ್ಲಿಕ್ಕೆ ತೂಕ. ಹೋಗುವ. ಗೊತ್ತಿಲ್ಲ. ಸ್ವಿಮ್ಮಿಂಗ್ ಪೂಲ್ ಅಂದ್ರೆ ನಮ್ದ ಇದು, ಅದರಲ್ಲಿ ಫುಲ್ ಒಂದು ಐಟ್ ಮೀನು ಉಪ್ಪು ಮಸ್ತ್ ಮಸ್ತ್ ಇತ್ತ ಮೀನು, ಶೋಕ್ ಶೋಕ್ದ ಇತ್ತ. ಗೊತ್ತುಜ್ಜಿ ದಾದ ಮಾತ್ರ ಉಂಡು ಐಟ್ ಉಂಡು ಉಂಡ ಇಜ್ಜ ಅನ್ಲ ಗೊತ್ತುಜ್ಜಿ. ಮತ್ತೆ next next time ನಾವು ಬರುವಾಗ ಇರ್ಲಿಲ್ಲ. ಈಗ ನೋಡುವ ಉಂಟಾ. ಇಂಚ ಮಾತನ ಕತ್ತಲೆ ಒಂದು ದೊಂಬ ಹಾಕೊಂಡಿ. ಹಾ ಹಾ, ತುದಕ್ಕೆ ಪೋಯ್ ಪೋಯ್. ಸುದೆಕ್ ಪೋಯ್ತು ಮುತ್ತಪ್ಪ, ಸುದೆಕ್ಲ ಪೋಯ್. ನಮ್ಮ ತುಂಬಾ ಒಳ್ಳೆ ಊರು ಇದು. ಒಂದು ಗೋಟುದ ಪ್ಲೇಸ್ ಅಂದು ಅಂದು ಗೋಟು ನೆಟ್ಲಪ್ಪ ಕೆಲವರ. ಅಂದ ನಾವು ಉಲ್ಟಾ ಹಾಕೊಂಡು. ಏ, ಅವು ಎಲ್ಲಿ ಮರ? ಉಳಿತನಾ? ಇಂಥ ಪ್ಲೇಸಲ್ಲೆಲ್ಲ ಬಂದು ಕುತ್ಕೋಬೇಕು. ಅದು ತುಂಬ ಮನಸ್ಸಿಗೆ ಬೇಜಾರಿರುವಾಗೆಲ್ಲ ಬಂದು ಕುತ್ಕೊಳ್ಬೇಕು. ಒಳ್ಳೆ ಆಗ್ತದೆ ಪ್ರಾಣಿ ಪಕ್ಷಿಗಳ ಜೊತೆ. ಮೈಂಡ್ ಫ್ರೆಶ್ ಆಗ್ತದೆ ಇಂಥ ಪ್ಲೇಸ್. ಮೀನುಂಡದೆ ಎಬ್ಬಿ. ನೀರು ಇಜ್ಜಿ ನೋಡಿ, ಸ್ವಿಮ್ಮಿಂಗ್ ಪೂಲ್ ಹೇಗಾಗಿದೆ ನೋಡಿ. ಮೀನ್ ಹತ್ರ ಹಿಡ್ದ ಫುಲ್ ನೋಡಿ, ಎಷ್ಟು ಚಂದ ಉಂಟು. ಲೈತ್ ಮೀನಿದೆ ಇಜ್ಜ, ಏತ್ ಮಸ್ತ್ ಮೀನಿದೆ, ಮಸ್ತ್ ಒಂದುಂಡಿಯೇ ಮಸ್ತ್ ಗುಂಡಿಜ್ಜ ಉಂಡಲೆ ಲಕ್ಕರ ಸ್ಟೆಪ್ ಇದ್ದದ ಒಂದು ಮೀನಲ್ಲೇ ಮಲ್ದಿನಿ ನಮಕತ್ತು. ಓಲ ಮೀನ್ ಕಾಂಕರ ಮಲ್ದಿರನ್ ಸ್ವಿಮ್ಮಿಂಗ್. ಹಾ, ಸ್ವಿಮ್ಮಿಂಗ್ ಪೂಲ್ ಹತ್ತಿ ಪಣ, ಸ್ವಿಮ್ಮಿಂಗ್ ಪೂಲ್ ಒಂದೇ ಮಲ್ದಿನಿ ಗೊತ್ತಾಡ, ಬೊಕ್ಕ ಒಂದು ಮೀನ್ ತಾಂಕಿನ್ ಫುಲ್. ಐಕ್ಲ ರೇಟ್ ಉಂಡಪ್ಪ ಮೀನ್ ಕಾಣ್ಕೊಂಡ್ರೆ. ಹಾ. ಅಲ್ಲ, ಆಮೆ ಉಂಟು ಮೂಲು. ಉಂಟು ಆಮೆ ಆಮೆ. ಉಂಡು ಬತ್ತೆ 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 ಓಂಡಿ. ಏ ಅಂದ್ಯ ಆಮೆ ನಾವು ತೆಂಗಿನಕಾಯಿ ಚಿಪ್ಪದಲ್ಲ ಕೊಂಡು ಆಮೆ ನೋಡಿ, ಇದೊಂದು ಅನ್ಎಕ್ಸ್ಪೆಕ್ಟೆಡ್. ಕಪ್ಪೆಗಳು ಕೆಲವು ಅಲ್ಲ, ಎಲ್ಲಿ ಆಮೆ ಒಂಜಿ ಅವಳು ತುಲೆ ತುಲೆ ಅಲ್ಲ, ಅವಳು ಬರೋದುಂಡು ಆಮೆ ಎಲ್ಲಿ ಒಂಜಿ. ಒಂದು ಆಮೆ ಬದುಕುದುಂಡ ಸೈದುನ ಗೊತ್ತುಂಟು. ಉಂದತಾ? ಹೌದು, ಒಂಜಿ ಎಲ್ಲಿ ಆಮೆ ಉಂಡು ಅಲ್ಲ, ಒಂದೊಂದೊಂದು. ಅವನಿಗೆ ತೋಜ್ಜಾನು ಮಾರೆ. ನೋಡಿ, ಅವರು ನೋಡುದು ನೋಡಿ ಅಂತೆ ಅಷ್ಟು ಕೂಡ ಇಣಿಕಿ. ಏ ದಕ್ಕೊಡ್ಚಿ. ನನಗೆ ಕ್ಲಾಸ್. ನವಿಲ್ಲ ಗರಿ ಮಾತ್ರ ಆಯ್ತು. ನವಿಲ್ಲ ಒಂದು ಉಂಡಿ ಗರಿ ಇಜ್ಜಿ ಮಿತ್ತಗ ಇದೇರು ಎಂಚಿನ ಆಯ್ತು ಒಂದು ಇಜ್ಜಿಯೇ. ದೆಪ್ಪೊಡ್ಚಿ ದೆಪ್ಪೊಡ್ಚಿ ದೀಲೆ ದೀಲೆ. ವಾವ್, ದೆತ್ತೆ ದೀತೇರಿ ಅಕ್ಕ. ಇಲ್ಲ ಹಾಕೊಂಡು ನೋಡ್ತೀನಿ ನೆರ್ಪೇರಿ ಇಲ್ಲ ಹಾಕೊಂಡ. ನೋಡಿ ಇದನ್ನೆಲ್ಲ. ನವಿಲದ್ದು ಗರಿ ನೋಡಿ, ಚಂದ ಉಂಟಲ್ಲ, ಎಷ್ಟು ಶೋಕುಂಡಿ. ನವಿಲ ಗರಿ ಎಲ್ಲ ಇಟ್ಟಿದ್ದಾರೆ. ಹೌದಾ, ಉಂದಾತ? ಅದು ಗೊತ್ತಿಲ್ಲ ಯಾಕೆ ಇಟ್ಟಿದಂತ. ಬರ್ತಿದ್ ಈ ಕಾಲ. ನೋಡಿ ನೋಡಿ. ಯಾಕೆ ಇಟ್ಟಿದಂತ. ತುಂಬಾ ಇದೆ, ತುಂಬಾ ಶೋಕುಂಡು ಮಾರೆ. ಆಗ್ತದೆ ನೋಡಿ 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 ನೋಡಿ. ಖುಷಿ ಆಗ್ತದೆ, ತುಂಬಾ ಖುಷಿ ಆಗ್ತದೆ. ಮತ್ತೆ ಹೇಳಿದ್ರು ಅವರು. ಪೂರ ದೀಲ ಮಾರ ಇದೆ ದಾಯಿಗ್ ಪಕ್ಕಡ. ಹೌದಾ, ಈಗ ಕಟ್ ಮಾಡಿ ತಿಂದೆ. ದಾದ ಉಪ್ಪು ನಮಕ್ ದಾಯಿಗ್. ಒಂದು ಬಾಬನ ಕೈ ಇಟ್ಟಿತ್ತಿನಲ್ಲ ಪೇರಿ. ಇಂದು ನಾಯಿ ಸಂತೆ ಆಪುನ್ಗೆ ಹೋಗ್ತಿದ್ದೇವೆ ನಾವೀಗ. ಅಲ್ಲೊಂದು ಅಣೆಕಟ್ಟು ಒಂದು ಉಂಟು, ಅಲ್ಲಿಗೆ ಹೋಗ್ತಿದ್ದೇವೆ. ನೋಡುವ ಅಲ್ಲಿ ಕೆಲಸ ಆಗ್ತಿತ್ತು ಆಗ್ತಾ ಉಂಟಂತೆ. ಮೊಬೈಲ್ ಮಾತಾ ಇಲ್ಲ ಇಲ್ಲ ಮಾತಾ ಮೊಬೈಲ್ ಬಿಸಿ. ಮೊಬೈಲ್. ಜೋಕ್.